ಹಾಯ್ ಹಲೋ ನಮಸ್ಕಾರ ಯಾನಿಕ್ಕಿಲ್ಲ ಮೋಕೆದ ತುಳುನಾಡ ಪುಣ್ಯ ಜೀವಿತ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಬಿರುವಸ್ತುಲು ಟಾಕ್ಸ್ ಎನ್ನರು ಮಸ್ತ್ ಟೈಮ್ ಆಂಡ ವ್ಲಾಗ್ ಇಜ್ಜಂದ ಡಲ್ಲುಲ್ಲ ಮಸ್ತ್ ತೂನ ಗೊತ್ತಾವನಿಕ್ಲಿಗೆ ಇಂಕ್ ವ್ಲಾಗ್ ಮನ್ಪುನಾತ್ಲ ತಾಕತ್ತಿಜ್ಜಿ ಫುಲ್ ಹೆಡ್ಡೇಕ್ ಮೂಲು ಈತು ಬಾಗ ಮಸ್ತ್ ಹೆಡ್ಡೇಕ್ ದಾನಿಂದೆ ಗೊತ್ತಿಜ್ಜಿ ಲೈಕ್ ನಿಯರ್ಲಿ 1 ವೀಕ್ ಅವನು ಬತ್ತಂಡು ಕಡೆ ಪೂಜಿ ಬಾ ಬುಲ್ಪೆರಾರು ಒಂದುಂಡು ಆತ ಪೇಯ್ನ್ ಅವನು ಮುಲ್ಪ ಅಂಚೆ ಎಂಕ್ಲ ಆಫೀಸ್ ಪಂಡೇರು ಡೆಂಗ್ಯೂ ಮಸ್ತ್ ಅವನುಂಡು ಅತ್ತೆ ಲೈಕ್ ಡೆಂಗ್ಯೂದ ಮೇಯ್ನ್ ಒಂಜಿ ಸಿಂಟಮೇ ಮುಲ್ಪ ಇಂಚ ಪೇಯ್ನ್ ಆಪುನ ಅಂಚೆನೆ ರೀಸೆಂಟ್ ಅದೊಂದು ಗ್ಯಾಸ್ಟ್ರಿಕ್ ಪ್ರಾಬ್ಲಮ್ಲ ಸ್ಟಾರ್ಟ್ ಆತರು ಒಂಥರ ಬಂಜಿ ಉಬ್ಬೇರ್ಲಕ ಆಪುನು ಗೊತ್ತಾಂಡ ಫುಡ್ ತಿಂಡ್ರೆ ಆಪುಜಿ ಒನಸ್ ಮನ್ಪೇರ್ನೆ ಒಂದಿಜ್ಜಿ ಲೈಟ್ ಜ್ವರ ಉಂಡು ಲೈಟ್ ಮಸ್ತ್ ಅಂಚ ಪೋಡಿಗೆ ಅವನುಂಡು ದಾದ ಪಂದ ಅಂಚ ಇತ್ತ ಟೆಸ್ಟ್ಗೆ ಪಂದಿಪ್ಪಿದ ಅಡಿಯೆ ಅವ್ರು ಮೆಗ್ಗೆ ಉಳ್ಳೆ ರಾಹುಲ್ ಪೋತಿ ಶಾಲೆಗೆ ಕುಡರೆ ಭಾರತ ಬಂದಿತ್ತ ಬರ್ಪ ಪಂದ್ಪಂಡೆ ನಮ್ಮ ಮೂಲೆ ತೋಕೊಟ್ಟು ನೇತಾಜಿ ಆಸ್ಪತ್ರೆ ಉಂಡು ಅಂಚಡೆ ಪೋಡು ಪಂದಿನದೆ ಬೇಲೆಗೆ ಪಂದಿಪಿದ್ದ ಅಡ್ನೆ ಆ್ಯಕ್ಚುಲಿ ಅದು ಎಂಕ್ ಉಂತರ ತೀರ್ಜಿ ಎಂಕ್ ಲಾಸ್ಟಿಗೆ ಅನ್ನ ಬೊಕ್ಕ ಮ್ಯಾಮಗೆ ಮೆಸೇಜ್ ಪಾಡೆ ಮ್ಯಾಮ್ ಎಂಕ್ ಕಣ್ಣು ಪಿಂಕಿಲಾಗ ಅವನುಂಡು ಬೇನೆಡು ನಾನು ಟೆಸ್ಟ್ ಬಂತದ್ದು ಬರ್ಪ ಬಂದು ಬಂಡೆ ತೂಡು ಎಂಕ್ ಟೆಸ್ಟ್ ಮಂತು ಬೊಕ್ಕ ಸರಿ ಇತ್ತಂಡ ಪೋವೆ ಬೇಲೆಗೆ ಇಜೆಂಡ ಪೂಪುಜೆಂದ ಪಂಡ ಪಿರ ಬಂದಾಗ ಬಂಗ ಆಪುಂಡು ಇಂಚ ತೂಕದಾದ ಪಂದಂದು ನಿಕ್ಲೆ ಮಸ್ತ್ ಸಾರಿ ನಾನು ಮಸ್ತ್ ಜನ ಮೆಸೇಜ್ ಪಾಡ್ಯಾರ ದಾನೆ ವ್ಲಾಗ್ ಇಜ್ಜಿ ದಾನೆ ವೀಡಿಯೋ ಬಂದು ಮಸ್ತ್ ಜನ ಕೇಂಡಾರು ಮಸ್ತ್ ಸಾರಿ ವೀಡಿಯೋ ಅನ್ಪರ ಆತನ ಮಂದು ನಮ್ಮ ಲೈವ್ ಬರ್ತಿತ್ತು ಲಾಸ್ಟಿಗೆ ತೂತಿಪ್ಪರು ಆಮೇಲೆ ಇಂಕ ಹುಷಾರಿಜ್ಜಾಂಡು ಅವೈಬಕ್ಕ ಮಸ್ತ್ ವರ್ಸ್ಟಾಂಡು ತೂಕದಾದ ಪಂದಂದು ಒಟ್ರಾಸಿ ಟೆನ್ಷನ್ಡ್ ತರಬೇನೆನ ಅತ್ತಂಡ ಹುಷಾರಿಜ್ಜನ ತರಬೇನೆನ ದಾದಂಡ ಅರ್ಥ ಜವಂಚನೆ ಆಟಿ ತಿಂಗೊಲೊಂಜಿ ಬತ್ತುಂಡ ಎಂಕ್ ಫುಲ್ ಬ್ಯಾಡ್ ಲಕ್ ಲಕನಿ ಪ್ರತಿ ವರ್ಷ ಅಂಚೆನೆ ತೂಕದಾದ ಪಂದಂದು ಪ್ರೇವಂತ್ಲೆ ತಾಲಾರಲ್ಲಿ ಬಾ ಡೆಂಗ್ಯೂ ಬತ್ತಂಡ ಸೈತೆ ಬೋಡವು ಮಾರೆ ಮುಳ್ಳು ಮೆಗ್ಗೆಡನೆ ಮಾತ ಬೇಲೆ ಅನ್ಪೋಡವು ತೂಕ ಬೇರೆ ಟೆನ್ಷನ್ ಆಯ್ಚಿಂದ ಯಾರು ಐಯತ್ ಕೊಡ್ತು ಬರ್ಪ ಬಂದ ಗೊತ್ತುಜ್ಜಿ ಬೊಕೊಂಜಿ ಇನ್ ತಾರೀಕು ಇತ್ತು ಆಗಸ್ಟ್ 30 ಸಾರಿ ಮಂಡೇನೇ ಹಾಳಾಗ್ತೀನಿ ಜುಲೈ 30 ಆಗಸ್ಟ್ 10ಕ್ಕೆ ಎಂಕಲ್ನ ಡಾನ್ಸ್ ಮಮ್ಮಿ ಡಾನ್ಸ್ ಗ್ರ್ಯಾಂಡ್ ಫಿನಾಲೆ ನಮ್ಮ ಟಿವಿದ ಲೆಕ್ಕ ಡಾಯರುಂಡು ಐಕ್ 1:30 ಗಂಟೆಗೆ ಸ್ಟಾರ್ಟ್ ಆಪುಂಡು 10 ತಾರೀಕಿಗೆ ಏರಿಗೆ ಮಾತ ಬರ್ರೆ ಆಪುಂಡು ಬಲೆ ಎನ್ನ ಡಾನ್ಸ್ಲ ಉಂಡಾನಿ ಗೊತ್ತುಜ್ಜಿ ನಾನು ಹುಷಾರಿತ್ತೆ ನಾನು ಡಾನ್ಸ್ ಡುಲ್ಲೆ ಇಂಕ ಗೊತ್ತುಜ್ಜಿ ದಾದ ಇನ್ನಿತ್ತ ರಿಪೋರ್ಟ್ ಮಿತ್ತು ಡಿಪೆಂಡ್ ಆಪುಂಡು ಎಲ್ಲ ಜನ ಡಾನ್ಸ್ ಡುಲ್ಲೆ ನಿಜನ ಪಂದಂದು ಇತ್ತ ನನಗೆ ಮಾತ ಬರೋಡು ಪಂದೆ ಅಂಕೇನ ಮೀಟ್ ಹಾಕನ ಮಾನಿ ಅಂಚ ಬಾ ದೇವರೇ ಮಂಡೆ ಚಾಪು ಕಣ್ಣು ತೂಲೆನ್ನ ಮಸ್ತ್ ಡಲ್ ಇಜ್ಜ ಫೇಸೇ ಡಲ್ ಉಂಡು ದಪ ದಪ ಅದು ಕಣ್ಣು ಓಲಾವು ಈ ಬಂಜಿ ಬೇನೆ ನಾಗ ನಮ್ಮೆನ್ನುವ ಬಂಜಿ ಬೇನೆ ಅಂಡಲ್ಲ ತರಬೇನೆ ಅಂಡಲ್ಲ ಅವು ಬಂಜಿ ಬೇನೆ ಎತ್ತು ಬಂದೇನುವ ಅವು ತರಬೇನೆ ನನಗೆ ಇಟ್ಕೊಂಡು ಬಂಜಿ ಬೇನೆ ಅಂಡಲ್ಲ ಅವು ತರಬೇನೆ ಎತ್ತು ಆ್ಯಕ್ಚುಲಿ ನಾವು ಓವು ಬೇನೆಲ್ಲ ಪೂಜಿ ಮೊದಲನೇ ಕಾರ್ ಬೇನೆಲ್ಲ ಅಂಡೆ ಅವಳ ತಡೆಬೇರೆ ಒಂದಿಜ್ಜ ಕೂಡ ಒಂದು ತರಬೇನೆ ಮೂಲ ಅಂಡಲ್ಲ ಓಕೆ ಗೊತ್ತ ಒಂಜಿ ನೀರು ಪಾಡ್ದು ಎಣ್ಣೆ ಪಾಡು ಮತ್ತು ಒಂದ್ಸಲ ಮಂತ ನೋಡಿ ಒಂದು ಮೂಲೆ ಈತೆ ಕೋಡ ಚೂರು ಕಮ್ಮಿ ಇತ್ತಂಡು ಅಂಚದು ಉಂಡ ಮುರಣಿ ಮರಡ್ ದಿನ ಜೋರು ಇತ್ತಂಡು ಕೋಡ ಚೂರು ಓಕೆ ಬಂದು ಫೀಲ್ ಅವಂತುಂಡು ಕೋಡ ಒಂಥರ ಮುಳು ಬಂಜಿ ಅವೆ ಮುಲ್ಪ ಉಬ್ಬೇರ್ಲಕ ಫುಲ್ ಗ್ಯಾಸ್ಟ್ರಿಕ್ ಲಕ ತೂ ಬರೋನ್ಲಕ ಅವಂತುಂಡು ಗ್ಯಾಸ್ಟ್ರಿಕ್ ಲಕ ಇನ್ನಿದು ನಂಗೆ ಕಾಂಡಲಕ್ಕನ ಕೂಡ ತಾರೆ ಬೇರೆ ತೂಕದಾದಂದು ನನ್ನ ಕಾಲ್ ಹಾಕುವೆ ಬರಡಿ ನನ್ನ ತೂಕ ಆಸ್ಪತ್ರೆ ವ್ಲಾಗ್ ಮನ್ಪಿಸಿ ನಾನು ಟ್ರಿಪ್ಸ್ ದಪ್ಪರ ಬುಡ್ಚಿ ಏನು ಟೆನ್ಷನ್ ಬಿಪ್ಪೆ ಇಲ್ಲಾಡೆ ಬತ್ತು ಬೊಕ್ಕ ಬಾತರಿಗೆ ನಮ್ಮ ಸೊ ನಾನು ಡ್ಯಾನ್ಸ್ ಕ್ಲಾಸಿಗೆ ಇಲ್ಲ ನಾನು
ಬ್ಲಡ್ ಚೆಕಪ್ ಮಾತಾದ ಪುಣ್ಯಾಡು ಡೆಂಗಿ ಇಜ್ಜಿ ಮಸ್ತ್ ಖುಷಿ ಆಂಡ್ ನನಕ್ಲೆಗೆ ಅನ್ಬೇಕು ವಾಪಸ್ ಬಂದು ಇಂಕ ತೀರುಜಿ ದಾದ ಆಯ್ನ ಎಂಚಿನ ಬಂದು ಮಾತ ಬಂದು ಮರ್ದಿಗೆ ಆಲ್ಮೋಸ್ಟ್ ಆನ್ ಕ್ಲಾಸ್ ಆಲ್ಮೋಸ್ಟ್ 12 ಗಂಟೆ ಅಲ್ಲಿ ಇರ್ತೇನೆ ಇತ್ತು ಡಾನ್ಸ್ ಕ್ಲಾಸಿಗೆ ಇದೆ ಅಂಚ ನನ್ನ ಆಫೀಸ್ಗೆ ಹೋದ್ನಿಕ್ಕೆಲ್ಲ ಬಾತೇವೆ ದೇವ್ರ ದೈಟ್ ಡೆಂಗಿ ಇಜ್ಜಿ ಆಟ್ಯ ಸೊ ನಿಖಿಲ್ ತೂದಿಪ್ ಬರುತ್ತೆ ವೀಡಿಯೋ ನನಗೆ ಆಫೀಸ್ ಬಯ್ಯ ಅಂಡ್ ಬೇಲೆ ಮತ್ತಿತ್ತಂಡು ತುಕ್ಕದಾದ ಬಂದು ಮದ್ದು ಮನ್ಪರ ಬಂತೇನೆ ಮದ್ದು ಮನ್ಪುಗ ನಾವ ಬೊಕ್ಕದಾದ ಪಂಡ ಮೇನ್ ದಾದ ಆತೀನಿ ಆ್ಯಕ್ಚುಲಿ ದಾದ ಆತೀನಿ ಪಂಡ ಕಫ ತರಿಕಿಂದ ಆತಂಡು ಅಂಚಾದ ಐ ಪೇಯ್ನ್ ಮಾತ್ರ ಸ್ಟಾರ್ಟ್ ಆತಿತ್ತು ಸ್ವಲ್ಪ ಫಾರೆಡ್ ಪೇಯ್ನ್ ಸ್ಟಾರ್ಟ್ ಆತೀನಿ ಬೊಕ್ಕೊಂಚಿ ದಾದ ಪಂಡ ಗ್ಯಾಸ್ಟ್ರಿಕ್ ಪ್ರಾಬ್ಲಮ್ ಆತಂಡು ಬೊಕ್ಕ ಬಂಚ್ ಪುರಿತ ಮಾತ್ರ ನನಗೆ ಮಸ್ತ್ ಟೈಮ್ ಆಗಿತ್ತು ಐಕೆ ಬರ್ತು 6 ಮಂತ್ ಕೂಡ ಪುರಿತ ಮಾತ್ರ ಎತ್ತು ನೋಡಿಕೆ ಜಾಗ್ರತೆ ಅನ್ಪಡೆ ಆಯ್ ಬೊಕ್ಕದಾದ ಆತೀನಿ ಪಂಡ ಅದು ಉಲೈಡ್ ಜ್ವರ ಉಂಡುಗೆ ಸೊ ತುಕ ಮರ್ದು ಮನ್ಪುಗ ನಮ್ಮ ಸಮಾವು ಅಂಚ ಈ ತಗೊಳ್ಳೋ ಶಾರ್ಟ್ ಮಸ್ತ್ ನಿಕ್ಲು ಕೋಡಿ ಹಚ್ಚಿನ ಡೆಂಗಿ ಹೊತ್ತು ಎಂಕ್ಲ ಕೋಡಿಗೆ ಪೋಂಡು ಎಸ್ ತಿಂಗ ನನ್ನ ಎಲ್ಲದ ಬ್ಲಾಗ್ ಬೈ